ಓಕೆ ನಮಸ್ಕಾರ ಮಾತೆರೆಗ್ಲ ಕರಾವಳಿ ಪೀಪಲ್ ಟಿವಿಗೆ ನಿಮಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಒಂಜಿ ವಿಶೇಷ ವ್ಯಕ್ತಿ ನಮ್ಮೊಟ್ಟುಲ್ಲೇರು ಅಂಚನೆ ಒಂಜಿ ವಿಶೇಷ ಸಬ್ಜೆಕ್ಟ್ ಮಣ್ಣ ಒಂಜಿ ವಿಶೇಷ ವಿಷಯದ ಬಗ್ಗೆ ನಮ್ಮ ಇನಿ ಪಾತಿರೋದಿಲ್ಲ. ದಯಪಣ್ಣ ಇನಿತ ದಿನೊಟ್ಟು ಲವ್ ಆರೆಗ್ ಮಸ್ತ್ ಸುಲಭ. ದಿನಕ್ಕೆ 10 ಲವ್ ಆಪುಂಡು, ದಿನಕ್ಕೆ 10 ಬ್ರೇಕಪ್ ಆಪುಂಡು, ಇನಿ ಲವ್ ಅದು ಎಲ್ಲೆ ಮದ್ನೆ ಆಪುಂಡು, ಇನಿ ತೂದು ಎಲ್ಲೆ ಲವ್ ಆಪುಂಡು. ಸಂಚದು ಮಲ್ಲ ವಿಷಯನೇ ಇತ್ತು ಆಂಡ ಕ್ರಿಸ್ತ ಶಕ 14ನೇ ಶತಮಾನೋಡು ಎಂಚ ಲವ್ ಅವನ್ ಇತ್ತಂಡು ಅದಾಗ ಈನ ಪುರ ಬಂಗ ಇತ್ತು ನಗಲಿಗೆ ಆ ಲವ್ ಮಲ್ಪನಗ ಈನ ಚಾಲೆಂಜ್ ಮಾತಾಗಲು ಫೇಸ್ ಮಲ್ದೇರು. ಸೊ ಒಂದೇನು ನಮ್ಮೊಟ್ಟು ಶೇರ್ ಮಲ್ಪೆರೆಗಂದೆ ಆ ಶತಮಾನದ ಒಂಜಿ ವ್ಯಕ್ತಿ ನಮ್ಮೊಟ್ಟು ಇನಿ ಉಲ್ಲೇರು. ಸೊ ಅರಡಕ್ಕೇನ್ಗ ಅರು ಏತ್ ಬಂಗ ಬೈದೇರು ಎಂಚು ಉಲ್ಲೇರು ಅಂದಾಯಪಂಡ ಅದಾಗ ಉಣಸ್ ಅಗಲಿಗೆ ಏನನ್ಪೇರು ಪಾಡ್ರೆ ಡ್ರೆಸ್ ಅವು ಪೂರ ಆ ಮಲ್ಲ ವಿಷಯನೇ ಇತ್ತು ಆಂಡ ಆ ಬಂಗೋಡ್ ಲವ್ ಮಲ್ತದ್ಲ ಇನಿಟ್ ಮುಟ್ಟ ಬದುಕದೇರು ನಮ್ಮ ಸ್ಟುಡಿಯೋಗೆ ಬೈದೇರು. ಸೊ ಅಂಚ ಒಂಜಿ ವಿಶೇಷ ಸಜ್ಜಿಗೆಗೂ ನಿಗಲೆ ಮಾತೆರೆಲ್ಲ ಸ್ವಾಗತ. ಒಂದು ಬಂಗದ ಲವ್ ಪಂಡದು. ಸೊ ನಮ್ಮೊಟ್ಟಲ್ಲಿ ಚೇತನ್ ಕುಮಾರ್ ಶೆಟ್ಟಿ ಸರಿ ಈ ಕಾರ್ಯಕ್ರಮಗೂ ಇರೆಗೂ ಸ್ವಾಗತ. ನಿನ್ನ ಸಜ್ಜಿಗೆ ಬೇತನ ಸಜ್ಜಿಗೆ ಓಕೆ ನಿನ್ನ ಸಜ್ಜಿಗೆ ಏನೇ ಸಂಚಿಕತೆ ಸಾರಿ ಸಂಚಿಕೆ ಗಿರೆ ಒಂಜಿ ಸ್ವಾಗತ ಸರ್. ಅದು ಕ್ರಿಸ್ತ ಸಾಕ ಏತಾವ 19ನೇ ಶತಮಾನ ನಿನ್ನ ಅಮೇರಿಕಿನ ಅದಾಗ 2009 ಪಾತ್ಯ 2009 ಓಕೆ ಅವು ಸ್ಕ್ರಿಪ್ಟ್ ಬರೀತೀನಿ ಇಂಕ ಕೃಷ್ಣ ಶಕ 19 ಬಂತೇನು. ಸೊ ಇತ್ತೆ ಸರ್ ಬಿಚ್ಚ ಹೊಡ್ಚಿ ಇದು ಕೂಲಲ್ಲೇ ಏರೆಗೆ ಬ್ಲ್ಯಾಕ್ ಕಾಫಿ ಪರ್ದೀರು. ಸೊ ಇದು ನಮ್ಮ ಪಾತೆರ್ನ ಚಿನ್ನ ಟಾಪಿಕ್ ಏನಪ್ಪ ಅಂಡ ಇನ್ನಿದ್ದ ದಿನೊಟ್ಟು ಲವ್ ಭಾರಿ ಸುಲಭ ಬಟ್ ಆಣಿದ ದಿನೊಟ್ಟು ಲವ್ ಅವು ಪಾತೆರೊಡ್ದು ಮುಂಜಿ ಕ್ವಶನ್ ಸರ್ ಇನ್ ಲವ್ ಪಂಡದಾದ ಸರ್ ಪ್ರೀತಿ ಪಂಡ ಡಿಕ್ಷನರಿ ಉಂಟು ಒಂಚೂರು ಓದುತ್ತು ಅಂತ ಇರ್ನ ಲೆಕ್ಕ ಲವ್ ಪಂಡದಾದ ಸರ್ ಏನಾದ್ರು ಖರ್ಚಿಗೆ ಒಂದಿತ್ತು ಆದಿ ಸೊ ಸುಮಾರು ಸೋತ್ಪೋತೀರಿ ఇప్పుడు మీరు ಲವ್ ಮಾಡ್ತಿದ್ದು. ಸೊ ಅಂಚದ ಮೇಡಕ್ಕಿನ್ಗ ಸರ್ ಇದು ಲವ್ ಇನ್ನು 19ನೇ ಶತಮಾನ 2009. ಸೊ ಈನ ಮತ್ತೆ ಚಾಲೆಂಜಿಂಗ್ ಇದ್ದಾನೆ ಬಟ್ ಲವ್ ಸುಲಭ ಇರ್ತಾನೆ ಬಂಗ ಇರ್ತಾನೆ ಅವರೇ ಡಿಪೆಂಡ್ ಇತ್ತೆ ನನ್ನ ಫ್ರೆಂಡ್ ಸುದೀಪ್ ಬಂದಿತ್ತೆ ಮೈ ಒನ್ಪೆ ಬಾರಿ ಲಾಯ್ಕ ಅಂತು ಮದ್ಮೆ ಬಗ್ಗೆ ಬಂಗ ಆಪನ್ ಒನ್ಪೆ ಕೆಲವರು ಸುರುಕು ಬಂಗ ಆಪನ್ ಮದ್ಮೆ ಬಗ್ಗೆ ಈಜಿ ಆಪನ್ ಮಾಡ್ಪೆ ಅಕಲ್ ವಿತ್ ಡಿಪೆಂಡ್ ಓ ವಿಷಯದ ಬಗ್ಗೆ ಈನ ಬಂಗ ಸುಲಭ ಪ್ರೀತಿ ಮಲ್ಪರೆ ಸೊ ಇದಿತ ದಿನೋಟಿ ಏನಾತನ ಬಂಡ ಫೇಸ್ಬುಕ್ ಉಂಡು, ಇನ್ಸ್ಟಾಗ್ರಾಮ್ ಉಂಡು, ಸ್ನ್ಯಾಪ್ಚಾಟ್ ಉಂಡು, ಇಂಚಿನ ಪುರ ಸುಮಾರು ಉಂಡು. ಸೊ ಲವ್ ಆನಿದ ದಿನೊಟ್ಟು ನಿಗಲಿಗೆ ಅಂದೆ ದುನ್ನಟ್ಟು ಖಾಲಿ ದಿನಕ್ಕೊಂಜಿ ನೂದು ಮೆಸೇಜ್ ಇತ್ತು ನಾತೆ ನೂದು ಮೆಸೇಜ್ ಅವಳು ಕೀಪ್ಯಾಡ್ ದ ಮೊಬೈಲ್ ಅವು ಒತ್ತು ನಾ ಸೌಂಡ್ ಬರ್ಪುಂಡು ಅಲ್ಲಿ ಅಪ್ಪೆ ಗೊತ್ತಂಡ ಕೂಡ ಕೂಡ ಎಂಕ್ಲೆಗಂಡ ಮೇಲೆ ಜಾನುಲು ಎಂಚೆಲ್ಲ ಮೇಂಟೈನ್ ಮಲ್ತಂಪು ಅಂತೀರ ಸರ್. ಅನಿದ ಆ ದಿನ ಕೂಡ ಇರು ಪಿರ ಪೋದ ನೆನಪು ಮಲ್ಪನ ಅಡ್ಡ. ಸೊ ಇರೆಗ ಅವು ಲವ್ ಆತಿರ ದಿನ ಇಂಚತ್ತು ಸರ್ ಪ್ಲೀಸ್ ಬುಲ್ಪಡಿ ಸರ್ ಬುಲ್ಪಡಿ ಕಣ್ಣು ಕಜವೇ ಕಾರಣ ಎಂಚಿನ ಅವೇ ಆ ದಿನ ಎಂಚತ್ ನಾ ಲವ್ ಆಪಿನ ಅದಾಗ ಅವೇ ಖಾಲಿ ನಮ್ಮ ಮೆಸೇಜ್ ಇಡೆ ಅದಾಗ ದಿನ ಕೊಂಚ ನೂದು ಮೆಸೇಜ್ ಅವು ಮುಗಿಂಡ ಕೂಡ 12 ಗಂಟೆ ಕಾಪೋಡು ರಾತ್ರಿ ಓಕೆ ಸಾಲೆಡ್ ಬಯ್ಯ ಮಟ್ಟ ತಂದಿದ್ದಿ ಸಾಲೆಡ್ ತೂವರದಿ ಮುಂಜಿ ಓ ಸಾಲೆಡ್ ಲವ್ ಸಾಲೆಡ್ ಸಾಲೆಡ್ 2009 ಅದಗನೇ ನೂದು ಮೆಸೇಜ್ ಇತ ಇರ ನೂದು ಮೆಸೇಜ್ ಕಾಲೆ ಅಣ್ಣನಲ್ಲಿ ಆ ನೂದು ಮೆಸೇಜ್ ಕಾಲೆ ಇವಾಗ ಬೊಕ್ಕ ಇರಬಹುದು ₹1 ಬಂತು ಮೆಸೇಜ್ ₹1 ಅದು ₹1 ಬಂಡ ಬಂಗಾನೆ ನೂದು ಮೆಸೇಜ್ ಕಾಲೆ ಇವಾಗ ರಾತ್ರಿ 12 ಗಂಟೆ ಮಟ್ಟ ಕೂಡ ಕಾಪು ಅಲ್ಲಿ ಜೈದಲ್ಲ ಇಜ್ಜ ಬೋರ್ಡ್ಗೆ ಕೂಡ ಓಕೆ ದಯವಂಡ ದುಂಬು ಬರೋ ಆನ್ಲೈನ್ ಒಂದು ತೋಜೋ ಅಂತಿಚ್ಚಿ ಓಕೆ ಇತ್ತದ ಲೆಕ್ಕ ಇತ್ತೆ ಬರೋ ಸುಲಭ ಇತ್ತೆ ನೂದು ಮೆಸೇಜ್ ಪಂಡರು ಇತ್ತೆ ನೂದು ಮೆಸೇಜ್ ಐವ ಮೆಸೇಜ್ ಐ ಲವ್ ಯು ನೂದು ಮೆಸೇಜ್ ಮುಗಿ ಬೆಟ್ಟಕ್ಕೆ ನಮಗೆ ದಾದಾಲ್ ಕೂಡ ಗೊತ್ತು ಅದಕ್ಕೆ ಅವು ಬರೋದಿಲ್ಲ ಐತಿ ಏತ್ ಮೆಸೇಜ್ ಆನಂದ ₹1 ಫೋನ್ ನನಗೆ ಗೊತ್ತು ಅಂತ ಓಕೆ ಒಂದು ಎನ್ನ ಪಪ್ಪನ ಮೊಬೈಲ್ ನೆಕ್ ರಿಪ್ಲೈ ಮಾಡಿ ಕೊಡ್ಚಿ ಮಿಸ್ ಮಾಡ್ಕೊಂಡ್ಲೆ ಮೆಸೇಜ್ ಕಿಸ್ ಅಪುರ ಅಪುರ ನಿಕದಿ ಸೊ ನನಂಜೇನ ಕೇರಳ ಪಂಡ ಆಣಿದ ದಿರೋಟಿ ಏನತ್ತನ ಪಂಡ ಒಂಜಿ ಪೊಂಡುಲು ಆನ್ಲೆ ಕಾಲ್ ಮಲ್ತೊಂದಿತ್ತಿದ್ದೇರು ಬಜ್ಜಿ ಮಿಸ್ ಕಾಲ್ ಕೊರೊಂದಿತ್ತೇರು ಬೊಕ್ಕ ಪೊಂಡುಲು ರೀಚಾರ್ಜ್ ಅಗನ ದುಡ್ಡು ಮಲ್ತೊಂದಿತ್ತಿದ್ದೇರು ಬಾಯ್ ಫ್ರೆಂಡ್ ಮಾಡ್ತಾ ಇದ್ದಾರೆ. ಸೊ ಏನಕ್ಕೆ ಕಾಸು ಬಾಡ ಅಂತೀರ ಗೊತ್ತಿಲ್ಲ ಕಾಸು ಬಾಡ ಅಂತೀರ ಎರಡು ಕಾಲ್ ಅಂತೀರ ಮಿಸ್ ಕಾಲ್ ಕೊರ್ರೆ ಕಾಸು ಬಾಡ ಸೊ ಅಂಚ ಈ ರೀತಿ ರೀಚಾರ್ಜ್ ಮಾಡ್ತಾರೆ ಯಾನ್ ಅಂಚ ಮಸ್ತ್ ಮೇಲ್ ಪಡ್ದೆ ಏರ್ಟೆಲ್ ದಕ್ಲಿಕ್ ಕೂಡ ಕಾಲ್ ಫ್ರೀ ಮಲ್ಕಲಿಂದ ಐಟ್ ಬುಕ್ ಆದ್ರೆ ಫ್ರೀ ಮಾಡ್ತಾರೆ ಇರ್ನ ಸರಿ ಸುಮಾರು ಒಂಜಿ ಈ ರೀಚಾರ್ಜ್ಗೆ ಏತ್ ಕಾಸು ಪೋದಿಪ್ಪು ಸರ್ ಅಂಡ ಯಾನ್ ಒಂಜಿ ಟೈಮ್ ₹1000 ಬಂಡ್ರೆ ಶುರು ಮಾಡ್ತೆ ಓ ಲವ್ ಆಯ್ಬೇಕು ಅಂದ ಲವ್ ಆಯ್ಬೇಕಾ
ನಾವು ಬುಕ್ಕಲ್ಲ 1000 ಇಂಚು ಬೆಂಚ್ ಲಕ್ಷ ರೂಪಾಯಿ ಓ ಲಕ್ಷ ರೂಪಾಯಿ ಪಕ್ಕ 1000 ಹಣ ಒಂದು ರೀಚಾರ್ಜ್ ಮಲ್ತು ಇದು 1000 ಲಕ್ಷ ಹೊಡಿತೀನಿ 1000 ಬತ್ತಿ ಸರ್ ಆ ದಿನೊಟ್ಟು ಇನ್ನಿತ ದಿನೊಟ್ಟು ಒಂಜಿ ಪೊಣ್ಣನ ಅವಾರ್ಡ್ ಆನನ ಅವಾರ್ಡ್ ಅದು ಎನ್ನನೇ ಅವಾರ್ಡ್ ಒಂಜಿ ನಂಬರ್ ಕಲೆಕ್ಷನ್ ಮಲ್ತು ನಮ್ಮಲ್ಲ ವಿಷಯನೇ ದೇಪಣ್ಣ ಇನ್ನಿತ ಜವನೇರ್ನ ಅಥವಾ ನೆಟ್ವರ್ಕಿಂಗ್ ಅಂಚೆ ಇಪ್ಪುಂಡು ಸೊ ಕಲೆಕ್ಟ್ ಮಲ್ಪಲೆ ಆ ದಿನ ಇತ್ತು ಒಂಜಿ ಪೊಣ್ಣಿರಿಗೆ ಇಷ್ಟ ಆಡ್ ಇರಿಗೆ ಸುಮಾರು ಜನ ಇಷ್ಟ ಆತಿರುತ್ತೆ ಸೊ ಎಂಚ ಅವ್ರ ನಂಬರ್ ಎಂಚ ಫೋನ್ ನಂಬರ್ ಎಂಚ ಕಲೆಕ್ಟ್ ಮಾಡ್ತಾ ಇರ್ತಾರೆ ಸರ್ ಫೋನ್ ನಂಬರ್ ಒಂಜಿ ಅಕಲ್ಲ ಫ್ರೆಂಡ್ ನಗಳ್ಳಿಕ್ಕೆ ಏನು ಅಂತ ಫ್ರೆಂಡ್ ನಗಳ್ಳಿಕ್ಕೆ ಎಂದು ಮೆಸೇಜ್ ಮಲ್ಪುಂಡು ಎಂಚ ಮೆಸೇಜ್ ಇದನ್ನು 7 ಜನರಿಗೆ ಕಳಿಸಿ ಅದ ಬರ್ಕೊಂಡು ಹೂ ಇಸ್ ದಿಸ್ ಅದಕ್ಕೆ ಏನೆಲ್ಲ ರಾಂಗ್ ಒಂದು ವೀರತ ಹಾಗೆ ಎನ್ನ ಬುದರೊಂದು ಎಕ್ಸಾಂಪಲ್ ಎಕ್ಸಾಂಪಲ್ ಪಂಡಿತೆ ಒಂಜಿ ಪಣ್ಣನ ಪುದರಿಗೆ ಒಂದು ಈರ ಅಂದಿಗೆ ಪೊಕ್ಕಡಿಕೆ ಗೊತ್ತು ಇರೆ ಗೊತ್ತು ಸತ್ತು ಯಾನು ಇಂಚ ಈ ಪೊಣ್ಣು ಇಂಚ ಕಂಟಿನ್ಯೂ ಮಾಡ್ತಾ ಹೋಗಿ ಕೆಲವು ಐಟೆ ನಿನ್ನಂಚಿನ ಮೂಜಿಗೆ ಹಸ್ತಾಗಲು ಆನ್ಲೈನ್ ಮೆಸೇಜ್ ಮಲ್ದಿನಲ್ಲ ಉಂಟು ಓಕೆ ಏತೋ ರೀಚಾರ್ಜ್ ಮಲ್ಪಂದಿನಲ್ಲ ಉಂಟು ಸೊ ಆನ್ಲೈನ್ಲ ರೀಚಾರ್ಜ್ ಮಲ್ದಾರೆ ಸರಿತೆ ಮೆಸೇಜ್ ಶುರು ಮಲ್ಪರ್ ಏರ್ ಪಂಡರ ಹಾಯ್ ಪುರ ಆಂಡ್ ಆ ಏರ್ ದಾದಂದಾಂಡ್ ಓಕೆ ಒಂದು ನಮ್ಮ ಲೋಕಲಿ ಲ್ಯಾಂಗ್ವೇಜ್ ಪನ್ನಿಡ್ಡ ಕಂಪ್ಲೀಟ್ ಇದು ಕಡೆಯರೆ ಶುರು ಮಾಡ್ತಾರೆ ಅಂದೇನು ಸೊ ಅದಾಗ ಬೇಯ್ಪಾರೆ ಸೊ ರಡ್ ಲಾಂಗ್ ಬೇಯ್ಪಾರೆ ಆ ಬೇಯ್ಪವನಾಗ ಪಣ ಜಸ್ಟ್ ಕೇಳೋಲೆ ಸರ್ ಇದು ಟೂ ಪರ್ಸನಲ್ ವಿಷಯ ಇರ್ನ ಸೊ ಈನೇನು ಮತ್ತೆ ಮೆಸೇಜ್ ಫಾರ್ವರ್ಡ್ ಆಗೋದಿತ್ತು ಸರ್ ಒಂದೇ ಮಿಸ್ ಯು ಐ ಲವ್ ಯು ಎಂಕಿರೆ ಮುಡ್ದು ಪರ ಲೈಫ್ ಲಾಂಗ್ ಏರ್ನೊಟ್ಟಿಗೆ ಇರ್ಬೋದು ಸೊ ಅಂಚ ಬಟ್ ಇತ್ತೆ ಸರ್ ಇತ್ತೆಲ್ಲ ಸೇಮ್ ಮಾತ್ರ ಜನ ಬೇರೆ ಡೈಲಾಗ್ ಸೇಮ್ ಜನ ಬೇರೆ ಸರಿತೆ ಆ ಟೈಮ್ ಗಿಫ್ಟ್ ಗರ್ಲ್ ಫ್ರೆಂಡಿಗೆ ಗಿಫ್ಟ್ ಏನೋ ಕೊಡೋದಿತ್ತು ಗಿಫ್ಟ್ ಅವೇ ಅದಾಗ ಮಲ್ಲ ಗಿಫ್ಟ್ ಬಂಡ ಡೈರಿ ಮಿಲ್ಕ್ ಎಂಕಲ್ ತಿನ್ನೊಂತಿದ್ದ ಕಚ್ಚಾ ಮ್ಯಾಂಗೋ ಡೈರಿ ಮಿಲ್ಕ್ ಕೊರ್ಪಿ ಅಯ್ಯೇ ತಿಲ್ಲು ದಿನ തന്നെ ಡೈರಿ ಮಿಲ್ಕ್ ತಗೊಂಡು ಈರೇ ಅಪ್ಪಣ್ಣಲ್ಲಿ ಒಂಜಿ ಡೈರಿ ಮಿಲ್ಕ್ ಇಡೀ ತಿಂತಾರೆ ಇದನ್ಬಿಟ್ಟು ಹೆಚ್ಚು ಕೊಡ್ತೀನಿ ನಮಗೆ ಕೊರೋನಾ ಗೊತ್ತಾ ಆಪಲ್ ಬೇತೆಗಳಿಗೆ ಗೊತ್ತಾ ಎರೆಗೇನೋ ಕೊರತೆ ಇಡಲ್ಲ ಅವ್ರು ಮಲ್ಲಮಲ್ಲನೆ ಕೊಡ್ತೀನಿ ಎಲ್ಲೆಲ್ಲಿ ಯಾರು ಏನಕ್ಕೆ ಎರೆಗ್ಲ ಕೊಡ್ತಿದ್ದೆ ಸರ್ ಈತ್ ಮಾತ ಲೌಕಿರ್ ಭಂಗ ಬರ್ತಾರೆ ಈತ್ ಮಾತ ಖರ್ಚು ಮಾಡ್ತಾರೆ ಆತ್ ರೀಚಾರ್ಜ್ ಮಾಡ್ತಾರೆ ಡೈರಿ ಮಿಲ್ಕ್ ಎತ್ತು ಕೊರಿಯರು ಮಾತು ಮೋಕೆ ಮಲ್ತಾರೆ ಬಸ್ಸಲ್ಲಿ ಫಾಲೋ ಮಾಡ್ತಾರೆ ರಿಕ್ಷಾಡ್ ಫಾಲೋ ಮಾಡ್ತಾರೆ ಪೂರ ಮಾಡ್ತಾನೆ ಇತ್ತೆ ಅರೇನೆ ಮದ್ಮೆ ಅದು ಖುಷಿ ಟೊಳ್ಳಾರ ಸರ್ ಇದು ಎನ್ನ ಜೀವನ ಮಲ್ತಿನ ಎಡ್ಡೆ ಬೆಲೆ ಹೋಗುತ್ತಣ್ಣ ಅಲ್ಲಿ ಮದ್ನೆ ಅವಂದಿನ ಆತನ ಅಲಕ್ಕಲ ಗಡಿ ಹೋಗ್ತವೆ ಒಂಜಿ ಕಾರ್ಯಕ್ರಮದ ಕೇರಿಗೆ ಬೈದೆ ಸರ್ ಇನ್ನ ಮಸ್ತ್ ವಿಷಯದ ಬಗ್ಗೆ ಕೇಂಡ ಈತ ಎನ್ನಾಡ ಒಂಜಿ ಕೆಲವು ಕ್ವಶನ್ಸ್ ಉಂಟು ಈತ ಸುಮಾರು ಇಂಚಿನ ಲವ್ತ ವಿಷಯ ಪಾತಿರ್ನಾಗ ಕಾಮನ್ ಆದ ಆನ್ಲೈನ ಆಗಲ್ಲ ಮನಸ್ತ ಭಾವನೆ ಇರೇನ ಪಂಡರೆ ಇಂಚನೆ ಇಪ್ಪುಂಡು ನಿಜೋಟ್ಲ ಒಂಜಿ ಲವ್ ಬ್ರೇಕಪ್ ಆವೆರೆಗೆ ಕಾರಣ ಪೊಣ್ಣುಲೇನ ಪೊಣ್ಣು ಒಂದು ಪಂಡ್ರೆ ನಮ್ಮ ஞானಲ್ಲ ಎನ್ನಾವಡು ಈರ್ನಾವಡು ಒಂದು ಸ್ವಾರ್ಥ ಆ ಪೊಣ್ಣು ಏನನ್ನ ಲವ್ ಮಲ್ತಂದುಲ್ಲ ಅಲ್ಲಿ ಎನ್ನನೇ ಪಾತಿರೋಡು ಎನ್ನನೇ ಫ್ರೆಂಡ್ಶಿಪ್ ಮಲ್ಪೊಡು ಬೇರೆಲ್ಲ ಕಾಂಟ್ಯಾಕ್ಟ್ ಆರೆ ಬಲ್ಲಿ ಆನ ನಮ್ಮ ಏನ ಮಲ್ತಂದು ಪೂರಗಟ್ಟು ಪಾತಿರೋ ಒಂಜಿ ಅವು ರೀಸನ್ ಅವು ಇತ್ತದ ಲವ್ ಬ್ರೇಕಪ್ ಆಲ್ಮೋಸ್ಟ್ ರೀಸನ್ ಅವೇ ಸೊ ಅವು ಪೊಣ್ಣನೇ ತಪ್ಪು ಅಣ್ಣನೇ ತಪ್ಪು ಪಂಡ್ರೆ ಕೆಲವೊಂದು ವಿಷಯ ಪೊಣ್ಣನ ತಪ್ಪು ಕೆಲವೊಂದು ವಿಷಯ ಆನಂದ ತಪ್ಪು ಅವು ಒರಿಯರನ ಮಿತ್ ಒರಿಯರನ ಕ್ಯಾರೆಕ್ಟರ್ ಮಿತ್ ಡಿಪೆಂಡ್ ಯಾಕೆ ಬೇರೆ ಒಂಜಿ ಪೊರ್ಲದ ಪಾತ್ರ ಬ್ಯಾಲೆನ್ಸ್ ಮಲ್ತಂಪೊಂಡ ಸೊ ಇಡೀ ಒಂಜಿ ಇಂಟರ್ವ್ಯೂಡು ಒಂಜಿ ಲಾಜಿಕ್ ಅದು ಒಂಜಿ ಕರೆಕ್ಟ್ ಅದು ಒಂಜಿ ಸತ್ಯ ಪಾತಿರ್ನಿ ಪಂಡ ಇರು ಒಂದೇ ನಾನು ನಿಜೋಟ್ಲ ಸರ್ ಮಸ್ತ್ ಖುಷಿ ಅಂಡ್ ಸೊ ಸೇರ್ದಿನ ಮಾತಿರ್ಲ ಒಂಜಿ ಚಪ್ಪಳೆ ಕೊರ್ಕ ಅನುಭವ ಓಕೆ ಸೊ ನಾನೊಂಜಿ ಏನಪ್ಪ ನೋಡ್ಪಂಡ ಇನಿತ ಒಂಜಿ ಏನ ಮಲ್ತ ಅದು ಫನ್ ಗಮ್ಮತ್ತಿಗೋಸ್ಕರ ಆತೆ ಸೊ ಆಣ್ಲೆಗೆ ಒಂಜಿ ಸ್ವಾರ್ಥ ఇప్పుడు ఎన్న పొన్ను ఎన్న గర్ల్ ఫ్రెండ్ ఎన్న బిడేది ఆడలేకి మాత్రం ಕೆಲವು పొన్నులేకి ఇప్పుడు సో అంచా మాత్రం ఇప్పుడు సో సేమ్ ಅದು ரெண்டு ಜನಲ ಅಂಡರ್ಸ್ಟ್ಯಾಂಡಿಂಗ್ ಒಟ್ಟು ಇತ್ತಂಡ ಇಂಚಿನ ಪರ ಆಪುಜಿ ಪಂಡದು ಸೊ ನನೊಂಜಿ ನೆನಪುಡು ಏನಪ್ಪಂಡ ಇಂಚಿನ ದಾದಾಂಡಲ ನಿಗಲ ಲೈಫ್ ಆದಿತ್ತಂಡ ಇದು ಇಂಕಲೈತೆ ಕೆಲವು ಪುರ ಕಾಮಿಡಿ ತೋಜಯ ಸೊ ಅಂಚಿನ ದಾಲ ಇತ್ತನ ನೆನಪುಡು ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪ್ಲೆ ಐತೆ ಇಂಕಲು ಕೂಡ ವಿಡಿಯೋ ಮಲ್ಪೋ ಸೊ ಇಂಚೆನೆ ಯಾನ್ಲ ಚೇತನ್ಲ ಕುಲ್ದು ನನೊಂಜಿ ಹೂವಾಂಡ ಟಾಪಿಕ್ದ ಬಗ್ಗೆ ಡಿಸ್ಕಸ್ ಮಲ್ಪೊಡಂದು ಇತ್ತಂಡ ಒಂದು ಎಪಿಸೋಡ್ ನಿಗಲಿಗೆ ಇಷ್ಟ ಅಂಡ ಇಂಚಿನ ನನ್ನ ಬ್ಯಾತೆ ಮಲ್ಪೊಡಂದು ಇತ್ತಂಡ ಸೊ ಓ ವಿಷಯದ ಬಗ್ಗೆ ಮಲ್ಪಲೆ ಬಂದು ನೆನೆಪಡು ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಲೆ ಮಗ ನಿಗಲ ಏನು ಸಜೆಷನ್ಸ್ ಇತ್ತನಲ್ಲ ಕೊರಲಿ ಥ್ಯಾಂಕ್ ಯು ಸೋ ಮಚ್ ಈ ವಿಡಿಯೋ ಮುಟ್ಟ ತೊಯ್ನೈಕ್
ಬಾಯ್ ಬಾಯ್. ಇದೊಂಚೂರು ರಿಸೆಪ್ಷನ್ ಎಲ್ಲ ತಗೊಂಡು ಅಂದ ಕ್ಲಾಸ್ ಸಿಕ್ಕಿದ್ದು ಲಸ್ಪತ್ತಲ್ಲಿ ಎಂಟು ತಗೊಂಡು ಥ್ಯಾಂಕ್ ಯು ಗೊತ್ತುಂಟು ಏತ್ ಬಂದು ಇದ್ದಾರೆ ಗೊತ್ತುಂಟು ಅಂಚಿನ ಓಡಿ ಹೌದು.